Hello friends, welcome to Ashwini kitchen. ಮಾತೆರೆಲ ನಮಸ್ಕಾರ. ತುಡಾರ್ ಪರ್ಬದ ಮಾತೆರೆಲ ಶುಭಾಶಯ. ಇನಿ ನಮ್ಮ ಮನ್ಪುಗ ಒಂಜಿ ಫಿಶ್, ಕ್ಯಾಬೇಜ್ ಫಿಶ್, ಮಲ್ಲ ಫಿಶ್ ಐತೊಂಜಿ ಕರಿ ಮನ್ಪುಗ. ಕ್ಯಾಬೇಜ್ ಫಿಶ್ ಏತು ಗೊತ್ತುಂಜಿ ಮಲ್ಲ ಫಿಶ್ ಒಂಜಿ 1.5 ಕೆಜಿ ಅಂದು 1.5 ಕೆಜಿ ಕ್ಯಾಬೇಜ್ ಫಿಶ್. ಅವು ಅವು ಚಿಕನ್ ಲೆಕ್ಕನೆ ಎಡ್ಡೆ ಉಂಡು, ಮಾಸ ಎಡ್ಡೆ ಮಟನ್ ಅಂದನೆ ನೆನಪು ಅಂಚ ಉಂಡು, ಶೋಕ್ ಉಂಡು. ಇಂದು ಇಂಕ ಕಟ್ಟು ಮನ್ಪೆರೆ ಆತಿಜಿ, ಆರು ಮೂರ್ದೆ ಕಂತೀರು ಎಂಕಲ್ ಅವು ಮಸ್ತ್ ಕಷ್ಟ ಉಂಡು ಮನ್ಪೆರೆ, ಅಂಚ ಕಟ್ಟು ಮಂತ್ ಕ್ಲೀನ್ ಮಂತ್ ಪೂರ ಕಂತೀರು. ಐಕ್ ಬೋಡಿತ್ತಿನ ಸಾಮಾನು ಪೂರ ಮುಂಚಿ ಒಂಜಿ ಇರುವ ಮುಂಚಿ ಫ್ರೈ ಮಂತಿನ, ಒಂಜಿ ಗಂಡೆ ಬೆಳ್ಳುಳ್ಳಿ, ಒಂಜಿ 4 ಪೀಸ್ ಚಕ್ಕೆ, 1.5 ಸ್ಪೂನ್ ದಾಸೆಮಿ, 2 ಸ್ಪೂನ್ ಕೊತ್ತಂಬರಿ, ಅರ್ಧ ಸ್ಪೂನ್ ಮೆತ್ತೆ, 3/4 ಸ್ಪೂನ್ ಜೀರಿಗೆ, 1 ಸ್ಪೂನ್ ಮಂಜಲ್, 1.5 ಗಡಿ ತಾರೈ, ಅರ್ಧ ನೀರುಳ್ಳಿ, ಬೊಕ್ಕಂತೆ ಬೇಸೊಪ್ಪು, ಬೊಕ್ಕಂತೆ ಕಸ್ಕಸ್ಕ. ಅವು ಎಣ್ಣೆ ಫ್ರೈ ಮಂತ್ ದೀತೀನಿ ಫಸ್ಟ್ ನೀರುಳ್ಳಿ ಪೂರ ಪಾಡ್ದು. ಒಗ್ಗರಣೆಗೆ 2 ಟೊಮೆಟೊ, ಒಂಜಿ ನೀರುಳ್ಳಿ, ಒಂತೆ ಕರಿಬೇವು. నేను ಪೂರ ಈ ತಾರೈದಕ್ಕೆ ಮಿಕ್ಸ್ ಮಾಡ್ತದ ಬಜ್ಜಿ ಪಾರೆ ಮಾತ್ರ ಪಾಡ್ದೀನಿ. ಮತ್ತೆ ಶೋಕ್ ಮಿಕ್ಸ್ ಮಂತ್ದು ಮಿಕ್ಸರ್ ನೆಟ್ ಮಾಡಿ ಮಿಕ್ಸ್ ಗ್ರೈಂಡರ್ ಪಾಡ್ದು ಗ್ರೈಂಡ್ ಮಾಡ್ಕೊಂಡು ಒಂದು ಸತಿ ಹಾಕ್ತೀನಿ, 2 ಸತಿ ಪಾಡ್ದು ನೈಸ್ ಆಗ್ತದೆ. ಈತ ನೈಸ್ ಆಂಡು ನಾನಂಜಿ ಒಗ್ಗರಣೆಗೆ ಇತ್ತೊಂಜಿ ಕಡಾಯಿ ದಿತ್ತುಂಡು ಐಕೊಂದು ಎಣ್ಣೆ ಪಾಡ್ದು ಒಗ್ಗರಣೆಗೆ. ತಾರದೆಣ್ಣೆ ತಾರದೆಣ್ಣೆ ಗಟ್ಟಿ ಹಾಕ್ತೀನಿ ಚಲಿಕ್ಕಿತ್ತೆ. ಮತ್ತು ನೀರುಳ್ಳಿ ಪಾಡುದು, ಅಂಚನೆ ಕರಿಬೇವು ಪಾಡುದು. ಸರಿ ಫ್ರೈ ಮಾಡ್ತದ. ಮತ್ತು ಟೊಮೆಟೊ ಪಾಡುದು, ನೀರು ಫ್ರೈ ಮಾಡ್ತದ. ಇತ್ತೆ ಗ್ರೈಂಡ್ ಮಾಡಿದ ಮಸಾಲೆ ಮಿಕ್ಸ್ ಮಾಡ್ತದೆ. ಮತ್ತು ರುಚಿಗೆ ತಕ್ಕ ಉಪ್ಪು ಏತು ಕೂಡ ನಮಗೆ ಏತು 2 ಚಮಚ ಇಲ್ಲಿ. ಇತ್ತೆ ಮುಚ್ಚಳ ದೆಪ್ಪುಗ ಇತ್ತೆ ಮೀನು ಪಾಡುಗ. ಮಾತೆ ಮೀನು ಸುಕ್ಕ ಮನ್ಪೆಲ್ಲ ಹಾಪುಣಿಗೆ ಎಂಕ್ ಸರಿ ಗೊತ್ತಿಜ್ಜವು, ಅಂಚೆ ಕರಿ ಮಂತೀನಿ ಫಿಶ್ ಕರಿ ಆತೆ ಒಂಥರ ಗ್ರೇವಿ ಫಿಶ್ ಕರಿ ಮನ್ಪೆ ಗ್ರೇವಿ. ಚಿಕನ್ ಎಲ್ಲ ಕರಿ ಪೀಸ್ ಮಲ್ಲ ಮಲ್ಲ ಪೀಸ್ ಹಿಂಗೆ ಸರಿಯಾಗಿ ಮನ್ಪೆರೆ. ಫಸ್ಟ್ ಟೈಮ್ ಅಂತ ನನ್ನೆಲ್ಲ ಮನ್ಪು ಚಿಲ್ಲಿದ್ದು ಎಲ್ಲ ಪೀಸು. ಒಂದೊಂಜಿ 10 ನಿಮಿಷ ಬೇಯೋಡು ಮೀನು ಅಂತ ಗಟ್ಟಿ ಮೀನು ಅಂಚ ಅಂಚಾದ ಪುನಃ ಒಂಜಿ 10 ನಿಮಿಷ ಬೇಯೋಡು ಮೀನು. ನೈತ ಮುಚ್ಚಲು ಮುಚ್ಚಿಗ ಮತ್ತು ಚಿಲ್ಲ ಸಾಂಡು ಕುದ್ದಿಂಡು ಗ್ಯಾಸ್ ಆಫ್ ಮಾಡ್ತೀವಿ. ತೊಲೆ ಫ್ರೆಂಡ್ಸ್, ಒಂದು ರೆಡಿ ಆತಂದು ಕ್ಯಾಬೇಜ್ ಫಿಶ್ ಕರಿ. ನಂದು ಸುಕ್ಕ ಮನ್ಪುಲಿಗೆ ಚಿಲ್ಲಿ ಮನ್ಪುಲಿಗೆ ಇಂಕ ಸರಿ ಗೊತ್ತಿಜಿ, ನಾನು ಗ್ರೇವಿ ಮಂತೀನಿ. ಓಕೆ ಫ್ರೆಂಡ್ಸ್, ತೊಲೆ ಫ್ರೆಂಡ್ಸ್ ನಿಕ್ಲೆ ಇಷ್ಟ ನಂದು ಟ್ರೈ ಮನ್ಪುಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕೊಂಜಿ ವಿಡಿಯೋ ಬರ್ಪೆ. Bye friends.